ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆನ್ ಮಾತಿರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಏರ್ ಮಾತ ನನ್ನಲ ಇನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಜರ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟೊಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಆಲ್ ಪಂದು ಪ್ರೆಸ್ ಮಲ್ಪಲೆ ಇನಿ ನಮ್ಮ ಅಂಜಾಲ್ ಫ್ರೈ ಮಲ್ಪುಗ ಐಕೆ ಇಲ್ಲಲೇ ಒಂಜಿ ಮಸಾಲ ತುಲೆ ಎಂಚ ಮಲ್ಪುನೋ ತೂಕ ಇದು ಅಂತುಲೆ ಒಂಜಿ ಪಾತ್ರೆಗ್ ಒಂಜಿ 12 ಪದ್ರಾಡು ಮುಂಚಿ ಕೆಂಪು ಮುಂಚಿ ಒಂಜಿ 2 ಚಮಚದಾತು ಬೊಳೆನ್ ತಯಾರಿ ಪಾಡ್ದು ಶೋಕು ಲುಂಬುದು ಪತ್ತಾರ್ಪೆ ಒಂದೇನೊಂಜಿ 2-3 ಸಲ ಶೋಕು ಲುಂಬುದು ನಮ್ಮ ಬೊದುಲ್ಯರೆ ಪಾಡ್ಗ ಚಪ್ಪೆ ನೀರು ದಾಂಡ ಒಂಜಿ ಅರ್ಧ ಗಂಟೆ ಬೊದುಲುಡು ಆಪುಂಡು ಬೆಚ್ಚ ನೀರು ದಾಂಡ ಒಂಜಿ 10 ನಿಮಿಷ ಬೊದುಲುಂಡ ಯಾವುಂಡು ಇತ್ಯಾನ್ ಚಪ್ಪೆ ನೀರುಡೆ ಬೊದುಲ್ಪೈನಿ 30 ನಿಮಿಷ ಆಯಿ ಬೊಕ್ಕತುಲೆ ಸೋಕು ಬೊದುಲ್ದುಂಡು ಇಂಚ ಮಸಾಲ ಮಲ್ತಂಡ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಅಂಚನೆ ಕಲರ್ಲ ಶೋಕು ಬರ್ಪುಂಡು ತುಲೆ ಇತ್ತೆ ಮುಂಚಿನ ಪುಂಟುದು ಯಾನು ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ಯೆ ಅವು ಅರಿತಲ ನೀರು ದೆತ್ತದು ಪಾಡ್ಗ ಐಕೈತೆ ನಮ್ಮ ನೆಕ್ಸ್ಟ್ ನೆಕ್ ಒಂಜಿ ಚಮಚದಾತು ಕೊತ್ತಂಬರಿ ಅರ್ಧ ಚಮಚದಾತು ಜೀರಿಗೆ ಬೊಕ ಒಂಜಿ 2 ಪೀಸ್ ಎಲ್ಲೆಲ್ಲ 2 ಪೀಸ್ ಚಕ್ಕೆ ಬೊಕ ಎಡ್ಡೆ ಮುಂಚಿ ಒಂಜಿ 1/4 ಸ್ಪೂನ್ ದಾತು ಶುಂಠಿ 2 ತುಂಡು ಬೊಕ ಒಂಜಿ ಎಲೆನ್ ಮಾರಿ ಬೆಳ್ಳುಳ್ಳಿ ನಮ್ಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನನ್ನ ಬೇತೆ ಪಾಡುಡುಂದು ಇಜ್ಜಿ ಮುಲ್ಪನೆ ಪಾಂಡ ಯಾವು ಇತ್ತೆ ಪುಳಿ ತುಲಿ ಒಂಜಿ ಲಿಂಬೆ ದಾತು ಮಲ್ಲ ಪುಳಿನ ಚೂರು ನೀರಿಡು ಪಾಡ್ದು ಬೊದುಲ್ರದಿತ್ತೆ ಅವೇನಿತ್ತೆ ಚೂರು ನೀರು ಪಾಡ್ದು ಸಣ್ಣ ಕಡೆಯುಗ ಇಂಚಿಡು ತುಲೆ ಅಂಜಾಲ್ ಮೀನು ಒಂದೇನು ಕಟ್ ಮಲ್ತಿ ಒಂದು ಎಲ್ಲಿಯ ಮೀನು ಅಂಚಾದ ಚೂರು ದಪ್ಪನೆ ಕಟ್ ಮಲ್ತೊಂದ ಮೀನನ್ನು ಒಂದು ಮುಂಚಿದ ಪೇಸ್ಟ್ಲ ರೆಡಿ ಆಂಡ್ ಮಸಾಲ ಇತ್ತೆ ಒಂದೇ ನಮ್ಮ ಒಂಜಿ ಪ್ಲೇಟ್ಗೆ ದೆತ್ತಿವನ್ಗ ಕಲರ್ ತುಲೆ ಎತ್ತು ಶೋಕು ಬೈದುಂಡು ಐಕಿತ್ತೇನು ಉಪ್ಪು ನಿಕ್ಲಾನುಸಾರ ಪಾಡೊನ್ಲೆ ಮಂಜಲ್ದ ಪುಡಿ ಬೊಕ ಒಂಜಿ ತೆತ್ತಿನ್ಲ ತರ್ತು ಪಾಡೊಂದುಲ್ಲೆ ನಿಕ್ಲು ತೆತ್ತಿ ಬೊಡ್ಚಿಂದಾಂಡ ಕಡಲೆ ಹಿಟ್ಟಲ್ಲ ಒಂಜಿ 2 ಚಮಚ ಪಾಡಂಡ ಆಪುಂಡು ತೆತ್ತಿ ಪಾಡೊಡುಂದು ಇಜ್ಜಿ ಇತ್ತೆ ನಮ್ಮ ನೆಟ್ಟು ಮೀನನ್ನು ಮೊರೆಂಕದು ದೀಕ ಇಂಚ ಶೋಕು ಇಂಚ ಮೊರೆಂಕದು ಒಂಜಿ 30 ನಿಮಿಷ ದೀವೊಡು ಟೈಮ್ ಇತ್ತಂಡ 40 ನಿಮಿಷಲ ದೀವೊಲಿ ಬೊಕ ನಿಕ್ಲು ಫ್ರಿಜ್ ಇಡುವಂತೆ ಪೊರ್ತುದಿಂಡ ಬೊಕ್ಕಲ ಶೋಕಾದು ಬರ್ಪುಂಡು 30 ನಿಮಿಷ ಬೊಕ್ಕ ಒಂಜಿ 10 ನಿಮಿಷ ಫ್ರಿಜ್ ಇಡ್ದಿವೊಡು ಶೋಕಾದು ಬರ್ಪುಂಡು ಒಂಜಿ ಟಿಪ್ ನಿಕ್ಲೆಗ್ ಇದು ತುಲೆ ಒಂದೇನು ಪೂರ ಇಂಚನೆ ಮೊರೆಂಕದು ನಮ್ಮ ಮುಚ್ಚಳ ಮುಚ್ಚಿದು ದೀವಡು ನಿಕ್ಲೆಗ್ ಇಷ್ಟಾಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ನಮ್ಮ ಈ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ ಇತ್ತು ತುಲೆ ಒಂದು ಮುಚ್ಚಳ ಮುಚ್ಚಿ ದಿಯೆ ತುಲೆ ಒಂತೆ ಪೊರ್ತು ಹಾಕಿನ ಶೋಕು ಮಸಾಲ ಒಯ್ತೊಂದುಂಡು ಇತ್ತ ನಮ್ಮ ತವಾ ಫ್ರೈ ಮಲ್ಪಗ ಒಂಜಿ ತವಾಗ್ ಯಾನು ಒಂಜಿ 2-3 ಚಮಚ ಅವು ಮುಲ್ ತಾರದ ಎಣ್ಣೆ ಪಾಡಿಯ ಯಾನು ನಿಕ್ಲು ಯೂಸ್ ಮಲ್ಪರ ಅವೇ ಎಣ್ಣೆ ಪಾಡ್ಲೆ ಇತ್ತೆ ಮೀನಂತುಲೆ ಚೂರು ಶೋಕು ಇಂಚ ಮಸಾಲ ಕೋಟ್ ಮಲ್ತದು ನಮ್ಮ ಎಣ್ಣೆಡು ಪಾಡ್ಗ ಬೊಕ ಮಿತ್ತಗ್ಲ ಚೂರು ಇಂಚನೆ ಮಸಾಲನ ಕೋಟ್ ಮಲ್ಪೊಡು ಅಪಗ ಮೀನು ಫ್ರೈ ಶೋಕ್ ಆಪುಂಡು ತಿನ್ಯರೆ ಇಂಚನೆ ಪೂರ ಮೀನೆಲ್ಲ ಕಾಯ್ಪೊಡು ನಿಕ್ಲೆಗೆ ಏನ್ಮೂಲ್ ತವಾ ಫ್ರೈಲ ಒಂಜಿ ತೋಚ್ಪೊಂದುಲ್ಲೆ ಅಂಚನೆ ರವಾ ಫ್ರೈಲ ತೋಚ್ಪಾವೆ ತುಲೆ ಇಂಚನೆ ಮಸಾಲ ಮೇಲು ಕೋಟ್ ಮಲ್ತನ್ನ ಆಂಡ್ ಮಸ್ತ್ ಟೇಸ್ಟ್ ಆಪುಂಡು ಈ ಮಸಾಲ ಅಂಜಲ್ ಮೀನಿಗೆ ಏನ್ಮೂಲು ಅಂಜಲ್ ಮೀನು ಚೂರು ದಪ್ಪ ಆತಂಡು ಕಟ್ ಮಲ್ದನ ದಯಪಂಡ ಎಲ್ಲಿಯ ಮೀನು ಮಲ್ಲ ಮೀನಾಂಡ ತುಲೆ ನಿಕ್ಲೆ ತೂನನೆ ಗೊತ್ತಾಪುಂಡು ಒಂದು ಐತ ಸ್ಲೈಸ್ ಎಲ್ಲೆಲ್ಲಿಯ ಪೀಸ್ ಉಂಡು ಅಂಚೆ ಅಂಚೂರು ದಪ್ಪನೆ ಮೀನು ಕಟ್ ಮಲ್ತೊನ್ನಿ ನಿಕ್ಲೆ ಮಲ್ಲ ಮೀನು ತಿಕ್ಕಂಡು ಆಯ್ನಾತ ತೆಲ್ಪು ಕಟ್ ಮಲ್ತಂಡ ಮಸ್ತ್ ಶೋಕ್ ಆಪುಂಡು ಮೀನ್ದ ಫ್ರೈ ಎಂಕ್ ಮಲ್ಲ ಅಂಜಲ್ ತಿಕ್ಕಜಿ ಅಂಚ ಎಲ್ಲಿ ಅಂಜಲುಂದು ತುಲೆ ಶೋಕು ಕಾಯಿಂಡ್ ಮಸ್ತ್ ಶೋಕ್ ಆದ್ ಬೈದನು ತುಲೆ ಕೋಟಿಂಗ್ಲ ಸೂಪರ್ ಆದ್ ಪತ್ತದನ ನಮ್ಮ ಅವು ಅರಿ ಪಾಡ್ನೆಡ್ ದಾತ್ರ ಕ್ರಿಸ್ಪಿಲ ಶೋಕ್ ಆದ್ ಕ್ರಿಸ್ಪಿ ಆದ್ ಬರ್ಪುಂಡು ಇಂಚಿನ ತುಲೆ ರವಡ್ ಚೂರು ಇಂಚ ನಮ್ಮ ಪೊರೆಲ್ಪದ್ ಮೀನನ್ನು ಎಣ್ಣೆಗೆ ಬುಂಡಾಂಡಿ ಎಣ್ಣೆಲ್ಲ ಜಾಸ್ತಿ ಬೊಡ್ಚಿ ರವ ಫ್ರೈಗ್ಲ ತುಲೆ ಆತಿ ಒರಿದಿನ ಎಣ್ಣೆಡಿ ಅನ್ನ ನಿಕ್ಲಿಗೆ ಫ್ರೈ ಮಲ್ತ ತೋಚ್ಪೊಂದುಲ್ಲೆ ತುಯರತ್ತ ಫ್ರೆಂಡ್ಸ್ ನಿಕ್ಲಿಗೆ ಇಷ್ಟ ಆಂಡಂದೇನಿವೆ ಇಷ್ಟಾಂಡ ಆಯ್ನಾತ ಜನಕ್ಕೆ ಶೇರ್ ಮಲ್ಪಲೆ ಅಂಚನೆ ಲೈಕ್ ಕೊರ್ಲೆ ಬೊಕ ಕಮೆಂಟ್ ಮಲ್ತದು ಎಂಚಾತನಂದ ಪನ್ಲೆ ಎನ್ ಮಸ್ತ್ ರೆಸಿಪೀಸ್ ಪೂರ ಅಪ್ಲೋಡ್ ಮಲ್ದದೆ ಮೀನ್ದ ಕೋರಿದ ವೆಜ್ ಬೊಕ ತಿಂಡಿದ ಪೂರ ಖಂಡಿತ ನಿಕುಲು ಅವೆಲ್ಲ ತೂದು ಎಂಚಾತನಂದ ಪನ್ಲೆ ತುಲೆ ಇಂಚನೆ ನಮ್ಮ ಅವೇನು ಮಕ್ತದಲ ಫ್ರೈ ಮಲ್ತಂಡ ಆಂಡ್ ನಮ್ಮ ಮೀನು ಫ್ರೈ ರೆಡಿ ಆಂಡ್ ಅಂಜಲ್ ತವಾ ಫ್ರೈಲ ಅಂಚನೆ ರವಾ ಫ್ರೈ ಇಂಚ ಮಸಾಲ ನಿಕ್ಲು ಮಲ್ತಿ ಇಜ್ಜಾಂಡ ಖಂಡಿತ ಇಂಚ ಹೊರ ಮಲ್ಪಲೆ ನಿಕ್ಲೆ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ಟೇಸ್ಟ್ ಅಂತೂ ಸೂಪರ್ ಆಪುಂಡು ತುಲೆ ಇಂಚ 4 ಸೈಡ್ಲ ಚೂರು ನಮ್ಮ ಫ್ರೈ ಮಲ್ಪುಗ ದಾಯಪಂಡ ಎಣ್ಣೆ ಕಮ್ಮಿ ಪಾಡ್ದನ ಅಂಚ
ಡೀಪ್ ಫ್ರೈ ಆಂಡ ಒರ ಎಣ್ಣೆಡು ಬುಂಡಾಂಡ್ ತುಲೆ ಕಲರ್ ತುಲೆ ಶೋಕು ಬೈದುಂಡು ಅಂಚನೆ ಟೇಸ್ಟ್ಲ ಸೋಕಾದ್ ಉಂಡು. ನಿಕ್ಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೈಕ್ ಮಸ್ತ್ ಧನ್ಯವಾದ.